Hi friends, ಮಾತೆರಿಗ್ಲ ನಿಕಲ್ನ ಅನುಪಮ್ ಮಲ್ಪುನ ಅರ್ತಿ ಬಿಡ್ತಿದ್ದ ಸೊಲ್ಮೆಲು. ಇನಿ ಯಾನೊಂಜಿ ಹೊಸ ವ್ಲಾಗ್ ಬೈದೆ. ಇತ್ತೆ ಯಾನ್ ಎನ್ನ ಫ್ರೆಂಡ್ನ ಇಲ್ಲಡೆ ಪೋಂದುಲ್ಲೆ. ಅಲ್ಲ ಇಲ್ಲು ಉಪ್ಪುನಿ ಬಜಾಲ್ಡ್. ಅಂಚಾದ್ ಬಸ್ಟ್ ಪೋಯಿಂದ್, ಬಸ್ ಖಾಲಿ ಇತ್ತಿನ ತುಲೆ. ಅಂಚಾದ್ ವೀಡಿಯೋ ಮಲ್ತೆ. ಬತ್ತುಂಡ ಸ್ಟಾಪ್ ಎನ್ನ. ಇತ್ತೆ ಯಾನ್ ಪೋಂದುಲ್ಲೆ. ಅಲ್ಲ ಇಲ್ಲಡ್ ಮಸ್ತ್ ದೈಕುಲು ಉಂಡು. ಅವೆನ್ ಪೂರ ತೂಯರೆ ಮಸ್ತ್ ಖುಷಿ ಆಪುಂಡು. ಅಂಚಾದ್ ಯಾನ್ ಬತ್ತುಂಡ ಪೋಪೆ ಯಾನ್. ಅಂಚೆನೆ ಅಲ್ಲ ನಾಯಿಲ ಉಂಡು ತುಲೆ. ಎನನ್ welcome ಮಲ್ತೊಂದುಂಡು. ಮಾನೊಲಿದ ದೊಂಪ ಪೂರ ಪಾಡ್ದಿತ್ತಲ್ಲ, ಅವೆನ್ ಪೂರ ತೂವೊಂದಿತ್ತೆ. ತೂಯೆರೆಲ ಖುಷಿ ಆಪುಂಡು. ಬೊಕ್ಕ ಅವು ಪೂರ ಇತ್ತ್ಂಡ ಟೈಮ್ಲ ಪಾಸ್ ಆಪುಂಡತೆ, ಒಂಚೂರು ಬೇಲೆಲ ಆಪುಂಡು. ಉಂದು ಜೀರಿಗೆ ಮುಂಚಿದ ದೈ. ಮಸ್ತ್ ಜೀರಿಗೆ ಮುಂಚಿ ಆದಿತ್ತ್ಂಡ್. ಐತ ರಡ್ಡ್ ಬಿತ್ತ್ ದೆತೊಂಡೆ ಯಾನ್. ಅಂಚೆನೆ ಕುಂಬುಡ ಪೂರ ದೈನ್ಲ ತೂದು ವೀಡಿಯೋ ಮಲ್ತೊಂಡೆ ಯಾನ್. ಅಲ್ಲೆಡ ಪಾತೆರ್ದ್ ಪಾತೆರ್ದ್ ಬಯ್ಯ ಆಂಡ್. ಅಲ್ತರ್ದ್ ಯಾನ್ ಕುಡೊಂಜಿ ಫ್ರೆಂಡ್ ನಡೆ ಪೋಯೆ, ಆರತಿ ಪಂಡ್ದ್. ಆಲ್ಲ ಯಾನ್ಲ ಏಪಲ ಬಯ್ಯ ಗುಜ್ರಿಕೆರೆಗ್ ಒಂಜಿ ವಾಕಿಂಗ್ ಪೋಪ. ಅಂಚಾದ್ ಅವ್ಲು ವಾಕಿಂಗ್ ಪೋನಗ ಅಲ್ ಪಂಡಲ್ ಬೋಳಾರದಲ್ಪ ಒಂಜಿ ಬೀಚ್ ಉಂಡು, ಅಡೆ ಪೋಯಿಂದ್. ಇತ್ತೆ ಎಂಕುಲು ಬೋಳಾರದಲ್ಪನೆ ಪೋಂದುಲ್ಲ. ಬೋಳಾರ ಫೆರಿ ಬೀಚ್ ಪಾರ್ಕ್ ಪಂಡದು ಪುದರ್. ದುಂಪುರ ದಾಲ ಇತ್ತಿಜಿ, ಇತ್ತೆ ಪೂರ ಮಸ್ತ್ ಶೋಕ್ ಮಲ್ತಿತ್ತೆರ್. ತೂಲೆ, ಎಂಕುಲು ಅಡೆ ಬತ್ತ. ಎಂಕುಲು ಇತ್ತೆ ಬೀಚ್ ತೂನಗ ಏರೆಗ್ ಇಷ್ಟ ಆಪುಜಿ? ಮಾತೆರೆಗ್ಲ ಇಷ್ಟ ಆಪುಂಡತಿ. ನಿಕ್ಲೆಗ್ಲ ಇಷ್ಟ ಆಂಡ ಕಮೆಂಟ್ ಪಾಡ್ಲೆ. ತೂಲೆ, ಏತ್ ಶೋಕುಂಡು. ಅವ್ಲ ಸೂರ್ಯ ಮುಲ್ಗೊಂದುಲ್ಲೆ. ಅವೆನ್ ತೂಯೆರ್ಲ ಮಸ್ತ್ ಖುಷಿ ಆಪುಂಡು. ಮಸ್ತ್ ಜನ ಇತ್ತೆರ್ ಅವೆನ್ ತೂಯೆರೆ. ಅವ್ಲು ಕುಲೋಂತೆರ್. ಎಂಕಲ್ಲ ಅವ್ಲು ಉಂತೊಂದು ತೂವೊಂತ. ಈ ಬೀಚ್ಗ್ ನಿಕುಲು ಆರಾಮಡ್ ಬರೊಲಿ. ಪಂಡ ಹಂಪನಕಟ್ಟೆರ್ದ್ ನಿಕುಲು 15 ಇಜ್ಜಿಂಡ 29 ಬಸ್ಟ್ ಮಿತಾರ್ಂಡ ಬೋಳಾರ ಕೆಫೆದಲ್ಪ ಜಪ್ಪೊಡು. ಅವ್ಲು ಅಂಗಡಿಡ್ ಏರ್ಡಾಂಡಲ ಕೇಂಡಲ ಪನ್ಪೆರ್ ಬೋಳಾರ ಫೆರಿ ಬೀಚ್ ಓಲು ಪಂಡುದು. ಅಡೆ ಆರಾಮಡ್ ನಡತೊಂದೇ ಪೋಲಿ. ಒಂಜಿ 5 ನಿಮಿಷ ಉಪ್ಪು ಆತೆ. ಆಂಡ ಬಯ್ಯ ಪೂರ ಶೋಕುಂಡು, ತೂಯೆರೆಲ ಮಸ್ತ್ ಎಡ್ಡೆ ಉಂಡು. ಅವ್ಲು ತೂಲೆ, ಬೋಟುಲ ಪೋವೊಂತುಂಡು. ಅವು ಮೋಟ್ರ್ ಬೋಟ್ ತೋಜುಂಡು. ಜನಕುಲೆನ್ ಅಂಚಿಂಚಿ ಕೊನೊಪೆರ ಇಜ್ಜಾಂದ್ ಗೊತ್ತಿಜ್ಜಿ ಎಂಕ್ ಸರಿಯಾದ್. ಅತ್ ಮೀನ್ ಪತ್ತುನ ಅಂದಲ ಗೊತ್ತಿಜ್ಜಿ ಎಂಕ್. ಎಂಕುಲು ಇಂಚೆನೆ ಖುಷಿಯಾದ್ ತೂವೊಂದಿತ್ತ. ತೂಲೆ, ಅವ್ಲೇ ಮರ್ವಾಯಿಲ ಮಾರೊಂತೆರ್. ಬೇತೆ ಬೋಟ್ಲ ಪೂರ ಇತ್ತುಂಡು, ದಾದಾಂದ್ ಗೊತ್ತಿಜ್ಜಿ. ಎಂಕುಲು ಫಸ್ಟ್ ಟೈಮ್ ಪೋಪುನು. ದುಂಪುರ ಪೋವೊಂದಿತ್ತೆ ಯಾನ್. ಪಂಡ ಅವ್ಲು ಕಟ್ಟೆ ಪೂರ ದಾಲ ಇತ್ತಿಜಿ. ಇತ್ತೆ ಕೊರಗಜ್ಜನ ಕಟ್ಟೆ ತೂಲೆ, ಕುಲ್ಲೆರೆ ಪೂರ ಏತ್ ಶೋಕು ಮಲ್ತುದೆರ್. ಬಯ್ಯ ಬತ್ತುದು ಎಡ್ಡೆ ಗಾಳಿ ದೆತೊನೊಲಿ ಮೂಲು ಆರಾಮಡು. ಟೆನ್ಷನ್ ಪೂರ ಬುಡ್ದು ಮೂಲು ಕುಲ್ಲೊಲಿ, ಆತ್ ಶೋಕು ಆತುಂಡು ಉಂದು. ಅವ್ಲೆ ಕೈತಲ್ ಇತ್ತುಂಡ ನಿಕುಲ್ಲ ಒರ ಅಂಚಿ ಇಂಚಿ ಪೋಲೆ, ತೂಲೆ, ಎಂಕ್ ಕಮೆಂಟ್ ಪಾಡ್ಲೆ. ಎಂಕಂತೂ ಮಸ್ತ್ ಖುಷಿ ಆಂಡ್. ಏರ್ಲ ಜನಲ ಆತ್ ಇತ್ತಿಜೆರ್. ಆರಾಮಡ್ ಪೋಲಿ, ಆರಾಮಡ್ ತೂವೊಲಿ. ಅಂಚೆನೆ ಎಂಕಲ್ಲ ಒಂಜೊಂಜಿ ಸೆಲ್ಫಿ ದೆತೊಂಡ್ರೆ ಸುರು ಮಲ್ತ. ಪೋಯಿನೆಕ್ ಒಂಜಿ ಸಾಕ್ಷಿ ಬೋಡತೆ, ಅಂಚಾದ್. ಬಲೆ, ಎನ್ನ ಫ್ರೆಂಡ್. ಪಂಡ ಎಲ್ಯ ಕ್ಲಾಸ್ಡ್ದೇ ಎನ್ನ ಫ್ರೆಂಡ್. ಈತ್ ಮುಟ್ಟಲ ಎಂಕುಲು ವಾಕಿಂಗ್ ಅವು ಉಂದು ಪೂರ ಒಟ್ಟಿಗೆನೆ ಪೋಪ. ತೂಲೆ, ಕತ್ತಲೆ ಆವೊಂದೇ ಬತ್ತುಂಡು. ಈ ವ್ಲೋಗ್ ತೂದು ಪೊಕ್ಕಡೆ ಕುಲ್ಲುಚಿ, ಲೈಕ್ ಕೊರ್ಲೆ, ಕಮೆಂಟ್ ಪಾಡ್ಲೆ. ಪೂರೆರೆಗ್ಲ ಉಂದೆನ್ ಶೇರ್ ಮಲ್ಪುಲೆ. ಅಂಚೆನೆ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕ್ಲು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ನಿಕುಲು ದುಂಬೆ ಇಡೆ ಪೋದಿತ್ತರ್ಡ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ ದಾದ ಎನ್ನುಂದು. ಕುಡಲ ಬೋಟ್ ಪಿರ ಬರೊಂದುಂಡು, ಪೋಯಿನ ಬೋಟೆ. ಅಪಗ ಎನ್ನುಂಡು, ಈ ಜನಕುಲುನೆ ಕೊನೊಪುನ ಅಂದೊಂದು ಗೊತ್ತಿಜ್ಜಿ, ಅತ್ತು ಮೀನ್ ಪತ್ತುನ ಅಂದ್ ಗೊತ್ತಿಜ್ಜಿ. ಅವ್ಲು ಮೀನ್ಲ ಪತ್ತೊಂತೆರ್. ಮರ್ವಾಯಿ ಪೂರ ಪತ್ತುದು ಮಾರೊಂತೆರ್. ತೂಲೆ, ಕತ್ತಲೆ ಆಂಡ್. ಪಕ್ಕಿಲ್ಲ ಇಲ್ಲಡೆ ಪೋವೊಂದುಲ್ಲ. ಅವ್ಲೆ ಒಂಜಿ ಕೊರಗಜ್ಜನ ಗುಡಿಲ ಉಂಡು, ತೂಲೆ, ಉಂದುವೆ. ಅಡೆ ಪೋನಗ ಚಪ್ಪಲ್ ಪೂರ ಬುಡ್ದು ಪೋವೊಡು ಎಂಕುಲು. ಅವ್ಲು ಕುಲ್ರೆಲ ಕಲ್ಲು ಪೂರ ಉಂಡು, ಮಸ್ತ್ ಖುಷಿ ಆಪುಂಡು ಅವ್ಲು ಕುಲ್ರೆ. ನಿಕುಲ್ಲ ಒರ ಅಡೆ ಪೋಲೆ, ಖುಷಿ ಆಪರ್ ಮಸ್ತ್. ಮರ್ವಾಯಿ ತೂಲೆ, ಮಾರೊಂತೇರು ಅವ್ಲು ತೊಟ್ಟೆಗ್ 100 ರೂಪಾಯಿಗೆ. ಕತ್ತಲೆಲ ಆವೊಂತುಂಡು. ಅಂಚಾದಿತ್ತೆ ಎಂಕುಲ್ಲ ಪಿದಾಡೊಡು. ಈ ವ್ಲೋಗುನು ಯಾನ್ ಇಡೆನೆ ಮುಗಿಪಾವೆ. ಕುಡೊಂಜಿ ಪೊಸತೊಂಜಿ ವ್ಲೋಗ್ಡು ನಿಕ್ಲೆನ್ ತಿಕ್ಕುವೆ. ಪುರ್ಸೊತ್ ಮಲ್ತು ಇನೇಕ್ ಮಸ್ತ್ thanks. ಸೊಲ್ಮೆಲು.